Hi guys, welcome back to my YouTube channel. ಇನಿ ಅಮ್ಮ ಇಲ್ಲಡೆ ಗೋಂಟು ತಾರಾಯಿದ ಎಣ್ಣೆ ಮಂತೊಂದುಲ್ಲೆರ್ ಎಂಚ ಮನ್ಪೆರಿಂದ್ ನಿಕ್ಲೆಗ್ಲ ಯಾನ್ ತೋಜ್ಪಾವೆ. ಅಂಚೆನೆ ಅವು ಮಸ್ತ್ ಎಣ್ಣೆ ತರೆಕ್ಕುಲ ಎಡ್ಡೆದ ಪಂಡ ಅವು ನ್ಯಾಚುರಲ್ ಆದ್ ಉಪ್ಪುಂಡು, ಒವ್ವೆ ಕೆಮಿಕಲ್ ಪೂರ ಉಪ್ಪುಜತೆ. ಅಂಚ ಅದು ಕುಜಲ್ ತಾಳ್ನೆ ಕಾಡ್ ಕುಜಲ್ ಉದ್ದ ಬರ್ರೆ ಪೂರ ಎಡ್ಡೆ ಮಸ್ತ್. ಅಂಚೆನೆ ಮಾತೆಗ್ಲ ಆಪುಂಡು, ಆರೋಗ್ಯಗ್ಲ ಎಡ್ಡೆ ಪಂಡ ನಮ್ಮ ಕಜಿಪುಗು ಪೂರ ಪಾಡೊಲಿ. ಅಂಚೆ ನಿಕ್ಲೆಗ್ ಇತ್ತೆ ತೋಜ್ಪಾವೆ ಎಂಚ ಮನ್ಪೆರ್ ಪಂಡದ್ ಬಲೆ ಪೋಯಿ. ಅಮ್ಮ ಗೋಂಟು ತಾರಾಯಿನ ಮೂರೊಂದುಲ್ಲೆರ್ ದಾಯೆ ಪಂಡ ಆರೆ ಸ್ವಂತ ಎಣ್ಣೆ ಮಂತೊಂದುಲ್ಲೆರ್. ರಡ್ಡ್ ಗೋಂಟು ತಾರಾಯಿದ ತೊಂದೆರ್. ಈ ಅಂಗಡಿ ಹಿಡ್ದು ಪೂರ ಕನಪುನ ಹಿಡ್ದು ನಮ್ಮನೆ ತಯಾರು ಮನ್ಪುನ ಎಡ್ಡೆದ. ಅಂಚದ ಅಮ್ಮ ಮಂತೊಂದುಲ್ಲೆರ್ ನ್ಯಾಚುರಲ್ ಆದ್ ಕುಜಲ್ಗ್ ಪೂರ ಬಾರಿ ಎಡ್ಡೆ. ಅಮ್ಮ ಮೂರ್ದು ಮಂತೊಂದುಲ್ಲೆರ್ ನೆಟ್ಟಲ ಆಪುಂಡು. ಇಂದೆ ನೆಟ್ಟು ಮಂತಂಡ ಪೆರೆಸದ್ ಬಂಡ್ಲ ಆಪುಂಡು. ಅಮ್ಮ ಮಿಕ್ಸಿಡ್ ಪಾಡುವೆರಿಗೆ ಅಂಚಿತ್ತೆ ಮೂರೊಂದುಲ್ಲೆರ್. ಎಲ್ಲೆಲ್ಲೆ ಕಟ್ಟು ಮನ್ಪೊಡು ಮಸ್ತ್ ದಪ್ಪ ದಪ್ಪ ಮನ್ಪೆರೆ ಬಲ್ಲಿ. ತೂಲೆ ಕಟ್ಟು ಪೂರ ಮಂತು ದಾತನ ಅಮ್ಮನ ತೂಲೆ ಈ ತಾತಂಡೆ ನನ್ನ ಮಿಕ್ಸಿಡ್ ಪಾಡ್ದು ಪೊಡಿ ಮನ್ಪುವೆರ್. ತೂಲೆ ಇಂಚ ಬರೊಡು ಈ ತೆಲ್ಪ ಅದು ಮಸ್ತ್ ದಪ್ಪ ಇರ ಬಲ್ಲಿ. ಇತ್ತ ಅಮ್ಮ ಮಿಕ್ಸಿಗೆ ಪಾಡೊಂದುಲ್ಲೆರ್ ಪೊಡಿ ಮನ್ಪೆರೆ ಒಂತಂತೆ ಪಾಡೊಡು. ತುಲೆ ಅಮ್ಮ ಚೂರು ಚೂರು ಪಾಡೊಂದುಲ್ಲೆರ್. ಇತ್ತೆ ರಣ್ಣ ಮಂತೊಂದುಲ್ಲೆರ್ ತುಲೆ. ಇತ್ತೆ ಒಂತ ಪೊಡಿ ಮಂತದಾಂಡ್ ಫಸ್ಟ್ ನೀರ್ ದಾಲ ಪಾಡ್ರಿ ಅಂಚೆನೆ ಕಡೆಯೋಡು ಡ್ರೈ ಆದ್. ಇತ್ತೆ ನಾನೊಂತೆ ಉಂಡದ ಅವೇನು ಪಾಡೊಂದುಲ್ಲೆರ್. ಕಡೆ ಇತ್ತೆ ಅಮ್ಮ ನೀರ್ ಪಾಡೊಂದುಲ್ಲೆರ್. ಇತ್ತೆ ನೀರ್ ಪಾಡ್ದು ಕಡೆಪೇರು ತುಲೆ ಕಡೆ ನೀರ್ ಪಾಡ್ರಿಜ್ಜಲ್ಲ ಇತ್ತೆ ಪಾಡೊಂದುಲ್ಲೆರ್. ತುಲೆ ಕಡೆದಾಂಡ್ ತುಲೆ ಒಂಜಿ ಬಾಜಂದ ನೋಡಿ ಇತ್ತೆ ಅಮ್ಮ ಅರ್ತೊಂದುಲ್ಲೆರ್ ತುಲೆ ಮಲ್ಲ ಪಾತ್ರಗ್ ತುಲೆ ಪಾಡ್ದೇರು. ನಾನಂದೆ ಪಾಡ್ನಗನೆ ಬರ್ತದೆ ಐತೆ ನೀರು. ಇತ್ತೆ ಅಮ್ಮ ಪುಂಟೊಂದುಲ್ಲೆರ್ ತುಲೆ ಏತುಂದು ತಿಕ್ಕೊಂಡು ಪೇರು ನೆಟ್ಟು ಮೂಜಿ ಸಲ ಕಡೆ ಆಪುಂಡು ತುಲೆ. ತುಲೆ ಅಮ್ಮದೆ ತೊಂದುಲ್ಲೆರ್ ಮಸ್ತ್ ಪುಂಟೋಡ ಮಸ್ತ್ ಬೇಗ ತಿಕ್ಕೊಂಡು ನೀರು. ಪುಂಟುದಾಯಿ ಬುಕ್ ಐತ ಪುಂಟೆನ ಪಿರ ಕಡೆರ ಪಾಡೊಂದುಲ್ಲೆರ್ ತುಲೆ ಪಾಡೊಂದುಲ್ಲೆರ್. ಇತ್ತ ಪಿರ ಕಡೆ ನೀರ್ ಪಾಡ್ದು ಕಡೆಯೋಡು ತುಲೆ ಅಮ್ಮ ಇತ್ ನೀರ್ ಪಾಡ್ದೇರು ಕಡೆದಾಂಡ್. ಇತ್ತ ಅಮ್ಮ ಪಿರ ಪಾಡೊಂದುಲ್ಲೆರ್ ತುಲೆ. ಎಟ್ಟು ಮೂಜಿ ಸಲ ಆಪುಂಡು. ಇತ್ತ ನನ್ನವರ ಪಾಡೊಂದುಲ್ಲೆರ್ ತುಲೆ. ಆಕ್ಚುಲಿ ನೀರ್ ಪಾಡೋಡು ಮಾತ್ರ ಪಿರ ಕಡೆ ಒಂದುಲ್ಲೆರ್. ಇತ್ತೆ ತುಲೆ ಅಮ್ಮ ಪುಂಟೊಂದುಲ್ಲೆರ್ ತುಲೆ. ತುಲೆ ಅರ್ಥ ಪೂರ ಅಂಡಿ ಇತ್ತು ತಿಕ್ಕುಂಡು ತುಲೆ ಎಂಚಾಂಡ ಅರ್ಥದ ಪೂರ ಅಂದ್ರೆ ನಮ್ಮ ದಕ್ಕುಜ ಅರ್ಕಂಜಿಗೆ ಪಾಡುವ ಪೆತ್ತಾಗ. ಒಂಜಿ ತೊಟ್ಟೆದ ನೋಡು ತುಲೆ ಮಲ್ಲ ಮೈಪೋಡು ತುಲೆ. ತೊಟ್ಟೆ ಒಟ್ಟೆ ಪೇರವಲ್ಲಿ ಹೊಟ್ಟೆ ಪೂರ ಉಪ್ಪುಂಡು ತುಲೆ. ಇತ್ತು ಮಲ್ಲಪ್ಪುಂಡೆ ಪಾಡ್ದಾಂಡ್ ತುಲೆ. ಇಂದೇನು ಬುಗಿತ್ತ ಕಟ್ಟೋಡು ನಾನ ತುಲೆ ಗಟ್ಟಿ ಕಟ್ಟೋಡು. ತುಲೆ ಇಂದೇನು ನೇಲ್ಪಾವಡು ಕಟ್ಟದು ತುಲೆ ಕಟ್ಟದು ಪುರಾಣದೆ. ತುಲೆ ನಮ್ಮ ಕಂಡಿ ಕಟ್ಟೊಂದಿಲ್ಲ ಒಲ್ಪಳ ಜಾಗಿದೆ ಕಂಡಿ ತಿಕ್ಕದಲ್ಲಿ ಅಮ್ಮಿ ತೈ ಕಟ್ಟೊಂದುಲ್ಲೆರ್. ಇಂದು ನಾನು 2 ಗಂಟೆ ಮುಟ್ಟ ಇಂಚೆನೆ ಕಟ್ಟುದು ಉಪ್ಪೊಡು. ಇತ್ತು ತುಲೆ ಕಟ್ಟದಾಂಡ್ ನನ್ನ ಎಂಕು ನೆತ್ತಬೇ ಗೊತ್ತಿಜ್ಜಿ ಅಮ್ಮ ಮನ್ಪುಂಡು ಅಂಚ ಅಮ್ಮಡನೆ ಕೇಣ್ಗ ದಾದ ಅನ್ಪೇರಿಂದು. ನೀರು ಪೂರ ಅಡಿಟ್ಟು ಒಂದಿ ಬೊಕ್ಕ ನೆತ್ತ ಮಿತ್ತಿಗ್ ತಾರಾಯಿದ ಪುಂಟೆ ಪೂರ ಮಿತ್ತೆ ಒಂದು ನೆತ್ತ ಅವೇನು ನೀರು ಪೂರ ಗುತ್ತಿ ಬೊಕ್ಕ ನೆತ್ತ ಪುಂಟೆ ಮಾತ್ರ 2 ಗಂಟೆ ನೀರು ಒಂದಾಡು 2 ಗಂಟೆ ಮುಟ್ಟ ಒಂದಾಡು. ಅಂಚ ಇಂಚೆನೆ ಬುಡ್ಲೆ ಕತ್ತರಿಡ್ ಒಂಜಿ ಕಟ್ ಮಂತೊಂದುಲ್ಲ ಚೂರು ನೀರು ದೆಪ್ಪೊಡೈತಾ ಬೊಕ್ಕ ಇನ್ನ ಕ್ರೀಮ್ ಬಣ್ಣಗ ಇನ್ನು ಅಡಿಗೆ ಬತ್ತು ತುಲೆ ದೆತ್ತೊಂದುಲ್ಲೇರೆ ತೊಂದುಲ್ಲೆ ಇತ್ತೆ ಆಯ್ತ ಪೇಸ್ಟ್ ಬರೀನಾಗ ಐನ ಆಡೆಗೆ ಒಂಚೂರು ಪತ್ತೊಡು ಜನತೆ ಪೇಸ್ಟ್ ಪೂರ ಪೋಪುಂಡು ತುಲೆ ಮೆಲ್ಲ ಮೆಲ್ಲನೆ ಎಂತುಂದುಲ್ಲೇರೆ ತುಲೆ ಐತೆ ನೀರು ಜತೋಂದುಂಡು ಮಿಕ್ಸ್ ಉಂಟು ಹಾ ಇತ್ತೆ ಆಂಡು ತುಲೆ ಚೂರುಂಡು ಇತ್ತೆ ಆಂಡು ಇತ್ತೆ ದೆತ್ತೊಂದುಲ್ಲೇರೆ ತುಲೆ ಐತೆ ನೀರು ತಿಕ್ಕೊಂಡು ತುಲೆ ಇಂದೆ ಜಾಗೃತ ದೆಪ್ಪೊಡು ಚೆನ್ನಗು ಅವು ಮಿಕ್ಸ್ ಆಪುಂಡು ತುಲೆ ಈತ ನೀರು ತಿಕ್ಕುದುಂಡೆ ಇಂದು ಆಂಡು ಇಂದೆ ನಾನು ಅರ್ಕಂಜಿಗೆ ಪಾಡ್ನೆ ಗುಪ್ಪುಜ ಇಂದು ನೀರು ಯೂಸ್ ಇಜ್ಜಿ ನಮಕ್ಕದ ಅಲ್ಲ ಅಂಚಿದ ಗುತ್ತೊಂದಿಲ್ಲ ನಮಕ್ ಪೇಸ್ಟ್ ಮಾತ್ರ ಪೇಸ್ಟ್ ಮಾತ್ರ ಯೂಸ್ ಪೇಸ್ಟ್ ದೆತ್ತೊಂದು ಪಾಡೊಂದಿಲ್ಲ ಇತ್ತೆ ಗ್ಯಾಸ್ ಹಿಡ್ದಿಲ್ಲ ಗ್ಯಾಸ್ ಹಿಡ್ದಿತ್ತು ಬೆಚ್ಚಾಗ ತಿಕ್ಕುದು ತುಲೆ ತಿರ್ಗಾ ಎಪ್ಪೊಡು ಕೆಂಪಾವಡೆ ಅಡ್ದು ಬೊಕ್ಕ ನಮ್ಮ ಸ್ಟವ್ ಆಫ್ ಮನ್ಪುಗ ಕಲರ್ ಆಂಡು ತುಲೆ ನಾನು ಆಫ್ ಮನ್ಪುಗ ನಮ್ಮ ಸ್ಟವ್ ಚೂರು ಅರಪಡವು ಬ್ರೌನ್ ಕಲರ್ ಬೈದುಂಡು ತುಲೆ ಎಣ್ಣೆ ಸೋಕ್ ಬೈದುಂಡು ನನ್ನ ಚೂರುಂದು ಅರಪೊಡು ಅಂಚದ ಗ್ಯಾಸ್ ಬಂದ್ ಅಂತದಂಡು ತುಲೆ ಇಂಚ ಆವಡುಂದು ಈ ಕಡೆ ಇಂಚ ತಿರುತ್ತಿಂಚು ತುಲೆ ಇತ್ತು ತುಲೆ ಅರ್ಥೊಂದುಲ್ಲೇರು ಅಡ್ಡ ಉತ್ತದ ಹಾ ಎಡ್ಡೆ ಒತ್ತದ ಅರಿಪೋಡು ತುಲೆ ತುಲೆ ಈತ ದಿಕ್ಕಡು ರಡ್ಡು ಗೋಂಟು ತಾರಾಯಡ್ ಬೆಚ್ಚೊಂಡು ಅಂಚೆನೆ ಈ ಪುಂಟೆ ತುಲೆ ನಮ್ಮ ದಕ್ಕೊಡುಂದು ಜಿಂದುಲ ಯೂಸ್ ಆಪುಂಡು ದಾಯಪಂಡ ಈ ಚಲಿಕ್ ಪೂರ ಕಾರ್ ಪುಡೈನೇಕ್ ಬುಕ್ಕ ಕೈ ಪುಡೈನೇಕ್ ಪೂರ ಆಪುಂಡು ಬುಕ್ಕ ನಮಕ್ ದೋಸೆಗಳ ದೋಸೆ ಮೈಪುಂಡಗಲ నేను ಪೂಜೆರ ಆಪುಂಡು ಇಂದೆ ಅಮ್ಮ ದೆತ್ತಿದಿಯೊಂದುಲ್ಲೇರೆ ರಡ್ಡು ಗೋಂಟು ತಾರಾಯಡ್ ಈ ತೆನ್ನಾಂಡ್ ತುಲೆ ಎಡ್ಡೆ ಪರಿಮಳ ಬರ್ಪುಂಡು ಇಲ್ಲಿ ಪರಿಮಳ ಬರೊಂದುಂಡು ಪರಿಮಳ ಕೇನೊಂದು ಪೋಂದೆ ಆಪುಂಡು ಎಂಕೊಂದು ಮಸ್ತ್ ಖುಷಿ ಆಪುಂಡು ನಿಕಲ್ನ ಗೋಟು ತಾರ ಇಲ್ಲಡಿತ್ತಿನ ಇಂಚೆನೆ ಎಣ್ಣೆ ತಯಾರು ಮನ್ಪುಲೆ ದಾಯಪಂಡ ಕುಜಲ್ ಉದುರುನೆಕ್ ಕುಜಲ್ ಕಪ್ಪಾಪುನೆಕ್ ಪೂರ ಮಸ್ತ್ ಎಡ್ಡೆ ತುಲೆ ಎಡ್ಡೆ ಪರಿಮಳ ಉಂಡು ನ್ಯಾಚುರಲ್ ಆದಲ ಉಂಡು ಕೆಮಿಕಲ್ ಇಜ್ಜತೆ ಅಂಚೆ ತರಕ್ ಪೂರ ಎಡ್ಡೆ ಅಂಚೆನೆ ನಮ್ಮ ಕಡಿಗೆಗೆ ಪೂರಲ ಉಪಯೋಗ ಆಪುಂಡು ನಿಕಲೆಗಳ ಈ ವಿಡಿಯೋ ಇಷ್ಟ ಆಪುಂಡು ಯಾನೆನ್ನುವೆ. Please subscribe, like and share ಮನ್ಪುಲೆ. Bye.